ಅರಸು ವೈದ್ಯನಾಥೆ ಮಾಮಲ್ಲ ಕಾರ್ಣಿಕೊಡು ಕೊನೆ ಊರಿನಂಚಿತ್ತಿನ ಬಲತಕಾರ ಉಂಗುಟ ಊರಿನಂಚಿತ್ತಿನ ರಡ್ಡು ಗುತ್ತು ಬಂಗದಾರೆ ಗುತ್ತು ಅಂಚಿನ ಪಜೀರ ಗುತ್ತು ಅವಳು ತೂಂಕನಂದ ಉಜ್ಜಲ್ಡು ಪೂಪೂಜನೆ ಪಡೆಯನಂಚಿತ್ತಿನ ಧರ್ಮದೈವ ಗುತ್ತುದ ಬಾರಗಗೆ ಕನ್ನಡ ಕಡೆಸೊಪ್ಪನ ಕಟ್ಟುವೆ ಯಾನು ರಾಜ್ಯಗೂ ಜಪ್ಪಡು ರಾಜನ್ ದೈವ ಅವಡು ಊರಿಗೂ ದಾತೆ ಅದು ಇನಿ ಊರುನ ನಡಪಾವಡು ಪತ್ತೇರಿ ಕೂಟೋಡು ಧರ್ಮದೈವಾದ ನೆಗತೆ ಬರಡು ಪಣಪುನಂಚಿತ್ತಿನ ಆಸೆನ ದಿಡ್ಡೊನ್ನಂಚಿತ್ತಿನ ಆ ಪೊರ್ತುಡು ಸಾನದ ಗುಡ್ಡೆಡು ಕೈಬೂರು ಪಾನೆ ನೆಲೆಪುಂಡು ಬಂಗದಾರೆ ಗುತ್ತು ಪಜೀರ ಗುತ್ತುರ್ದು ಪತ್ತದಿ ಪಣ ಕೈ ಬರ್ಪುಂಡು ಕುತ್ತಿಗರ್ಪಾದು ಕುಲನಿಗಪಾದು ಚಂಕೋಡು ಕಟ್ಟದು ಚೌಲೊಡು ಬೇಪಾದು ಸಾನುಂಗರ ಮನೆ ಕಟ್ಟೊಂದು ದೈವ ವೈದ್ಯನಾಥಗೆ ಏರಿಪ್ಪಿ ಕೊಡಿ ಅಂಚನೆ ವಲಸಾರಿದ ಉಚ್ಚಯ ಸಾನದ ಗುಡ್ಡೆಡು ಮಾಮಲ್ಲ ಕಾರ್ನಿಕೊಡು ಎರಡು ಗುತ್ತುದ ಕುಲು ರಾಜ್ಯನು ಕೂಡು ಪಾಡ್ಪಾದು ಒಪ್ಪಿತು ಕೊರ್ಪೇರು ಅಂಚಿತ್ತಿನ ಧರ್ಮದೈವ ಈ ನಡಿಟ್ಟು ನೀರುಗಳ ನಿರಳುಗಳ ಇನ ಇತ್ತಿನಲ್ಕ ಕಾತೊಂದು ಬರ್ತದೆ ಪತ್ತದ ನಡುಟು ಮುತ್ತಾದ ನೆಗತ್ತೆ ಬರ್ಪುಂಡು ವೈಭವದ ಉತ್ಸವಡು ಮಾಮಲ್ಲವಾಯಿನಂಚಿತ್ತಿನ ಸಕಲ ಬಿರ್ದಾವಳಿದೊಟ್ಟಿಗೆ ತನ್ನ ಉತ್ಸವವನ್ನು ಪಡೆವೊಂದು ಸಾನದ ಗುಡ್ಡೆರ್ದು ಜತದು ಭಾರೀ ಪೊರ್ಲ ಕಂಟದ ವಲಸಾರಿದ ಕಂಡುಗು ಜತದು ಅವಳು ಬೇತೆ ಬೇತೆ ಹೊರುತ ವಲಸಾರಿನ ತಾನು ಒಳಕೊಂದು ಊರುಗು ಕಬ್ಬಿನಂಚಿತ್ತಿನ ಮಾತ ದೂರ ದುರ್ದೈತಲಿನ ದೂರ ಸಾರಿ ಮಲ್ಪಾದು ಇನಿ ರಾಜನ್ ದೈವಾದ ಮೆರೆಪುನೆ ಮಾತ್ರ ತಂದೆ ವೈದ್ಯನಾತೆ ಅದು ಇನಿ ಭಾಗ್ಯದಾತೆ ಅದು ಈ ಕ್ಷೇತ್ರೋಡು ಮೆರೆ ಬಂದು ಬರ್ಪೇರು ಅಂಚಿತ್ತಿನ ಕಾರ್ಣಿಕದ ಸಾನದ ಗುಡ್ಡೆಡ ಮೆರೆಪುನಂಚಿತ್ತಿನ ಪಜೀರದ ಪುಣ್ಯ ನೆಲತ ಕಾರ್ಣಿಕದ ಪುಣ್ಯ ದೈವಳ್ನ ಪುಣ್ಯ ಚಿತ್ತುಳ್ನ ಸಾನ್ನಿಧ್ಯದ ಪೊಲಬು ತೆರೆಯುವನಗ ಈ ಸಾನ್ನಿಧ್ಯದ ಕರ್ತಾರೆಡ್ ನಮ್ಮ ಪಾತೆರ್ಗ ಬಲೆ ಪುಣ್ಯ ಸಾನ್ನಿಧ್ಯದ ಪುಣ್ಯ ನೆಲತ ಚಾಬಡಿದ ಬಾಮಗು ನಡೆತ ನಿಲೆಕ ನಮ್ಮ ಪೋಯಿ ಒಂಜೊಂಜಿ ಜಾಗ್ಯದ ಪುದರ್ಗೆ ಒಂಜೊಂಜಿ ಅರ್ಥ ಇಪ್ಪುಂಡು ಅಜಕ್ಕಳ ಪಂಡ ದುಂಬುದ ಕಾಲುಡು ಬೋಂಟೆ ದೇರ್ದ ಇವಕ್ಕ ಬೋಂಟೆಡ್ ಬತ್ತಿನಂಚಿತ್ತನ ಪಡಿನ ಅವಿನ ಅಜತ್ತದ ಪಟ್ಟೊನ್ನು ಅಂತ ಲೆಕ್ಕ ಒಂಜಿ ಪಂಜಿದ ಬೋಂಟೆ ಅದಿಪ್ಪು ಮುರ್ಗದ ಒವೆ ಮುರ್ಗ ಜೈತಂಡ ಅವಿನ ಪಟದ ಕೊರ್ಪುನಂಚಿತ್ತಿನ ಕ್ರಮ ಅಂಚೆನೆ ಒಂಜಿ ಬೋಂಟೆಗೆ ಒಂಜೇ ಅರ್ಥ ಅಂದತ್ತು ಸಾಮಾಜಿಕವಾಯಿನಂಚಿತ್ತನ ನ್ಯಾಯದ ಬೋಂಟೆಪ್ಪು ಅವು ಅರ್ಥಿಪಿರ್ತಿದ ಬೋಂಟೆ ಆದಿಪ್ಪು ಒಂದೇನು ಪೂರ ಸಮಾಜದೊಟ್ಟಿಗೆ ಭಾರಿ ಪಟ್ಟೊಂದು ಸಮಾಜನು ಎಡ್ಡೆಪ್ಪುದ ಬಗೆಟ್ ನಟ್ಟೊಂದು ಕಟ್ಟೊಂದು ಕೊಣಪುನಂಚಿತ್ತಿನ ಆ ಗುಣ ಮಾತೆರೆಗ್ಲ ಬರ್ಪುಜಿ ಇನಿ ಅಜಕ್ಕಳ ಗುತ್ತು ಪಣಪುನಂಚಿತ್ತನ ಪುದರ್ಡೆ ಬಾರಿ ಪುಗರ್ತೆ ಪಡೆಯಿನಂಚಿತ್ತಿನ ಪಜೀರದ ಗುತ್ತುಗೂ ಸಂಬಂಧಪಟ್ಟಿನಂಚಿತ್ತನ ಗುತ್ತುದ ವಂಶಡು ಪುಟ್ಟಿನಾರ ಮಾತ್ರ ತಂದೆ ಮೂಲು ಬಾರಿ ವಿಶೇಷವಾದ ನಡತಿನಂಚಿತ್ತಿನ ಜೀರ್ಣೋದ್ಧಾರ ಸಮಿತಿದ ಒಂಜಿ ಗುರುಕಾರೆ ಅದು ಸೇವೆ ಮಲ್ತೊಂದು ಈ ಕ್ಷೇತ್ರದ ಸರ್ವಾಂಗೀಣ ಅಭಿವೃದ್ಧಿಗೆ ಕಾರಣಕರ್ತೆರಡು ಒಂಜಿ ಮಂಚೂ ನಡಿಪ್ಪುನಾರು ನಮಕ್ ಮಾತೆರೆಗಲ ಒಂಜಿ ರಂಗನಟೆ ಅದು ತೂಪುಣಂದಾಂಡ್ಲ ನಂಗೆ ತುಯ್ಯರ ತಿಕ್ಕಬೇರು ಚಲನಚಿತ್ರ ನಟೆ ಅದು ತೂಪುಣ್ಲ ನಂಗೆ ತುಯ್ಯರ ತಿಕ್ಕಬೇರು ಆತ ಮಾತ್ರ ತಂದೊಂಜಿ ನಿರೂಪಕೆ ಅದು ತೂಪುಣ್ದಾಂಡ್ಲ ಆರು ಬೇತೆ ಬೇತೆ ವಾ ರೀತಿದ ಸಾಹಿತ್ಯ ಅತ್ತಂಡ ನಟನೆದ ರಂಗೋಡು ನಂಗೆ ನಟನೆದ ರಂಗೋಗು ನಮ್ಮ ಪದ್ಯದಿ ಅಂದಂಡ್ಲ ಅವಳು ಮಾತ ಕಡೆಟ್ಲ ನಂಗೆ ಪ್ರದೀಪ ಆಳ್ವೇರು ತುಯ್ಯರ ತಿಕ್ವೇರು ಇನಿ ರಂಗ ಕಲಾವಿದರ್ನ ನಡುಟೊಂಜಿ ಬಾರಿ ಪೊರ್ಲ ಕಂಟದೊಂಜಿ ಪ್ರದೀಪ ನಂಕಲ್ನ ಪ್ರೀತಿದ ಪ್ರದೀಪ ಆಳ್ವೇರು ಇನ್ನಿತ ದಿನ ಈ ಕ್ಷೇತ್ರದ ಬಗೆಟ್ ತೆರಿಪಾಯರೆ ನಮ್ಮೊಟ್ಟಿಗುಳ್ಳೇರು ಪ್ರದೀಪ ಆಳ್ವೇರಡ ನಮ್ಮ ಪಾತೆರೆಗ ಪ್ರದೀಪಣ್ಣ ಇರ್ನ ಮೊನ್ನೆ ತುನ್ನಗನೆಗ್ಲೆ ಬಾರಿ ಖುಷಿ ಆಪುಂಡು ದಯಗೆಂಡ ಖಾಲಿ ನಟನೆ ಮಲ್ಪುನೆ ಬಾಕಿ ತಕಲು ನಟನೆ ಮಾತ್ರ ಆಕಲ್ನ ಬದುಕಡು ಒಂಜಿ ಪಾಲನೆ ಇಡುಪುನಕಲು ಬಾರಿ ಕಮ್ಮಿ ಈ ರಂಗ ನಟೆಲ್ಲ ಅಂದು ಚಲನಚಿತ್ರ ನಟೆಲ್ಲ ಅಂದು ಆತ ಮಾತ್ರ ತಂದು ಕಲಾ ಸಂಘಟಕ್ಕೆಲ್ಲ ಅಂದು ಕಲಾ ಪೋಷಕೆಲ್ಲ ಅಂದು ಐತೊಟ್ಟಿಗೆ ದೈವದೇವರನ್ನ ಕ್ಷೇತ್ರದ ಈತು ಮಲ್ಲ ಕ್ಷೇತ್ರದ ವೈಭವದ ಒಂಜಿ ವಿಶೇಷವಾಯಿನಂಚಿತ್ತನ ಸಾನ್ನಿಧ್ಯ ನಿರ್ಮಾಣದ ಒಂಜಿ ಯಜಮಾನಿಕೆನದೇ ತೊಂದರೆ ಗುರುಕರ್ಮೆದ ಪಟ್ಟದೆ ತೊಂದರೆ ಬರ ಅದ್ಭುತವಾದ ಒಂಜಿ ಚೂರ್ಲ ರಾಜಿ ಮಲ್ಪಂದೆ ಐತ ಕಲ್ಲದ ಕೆಲಸ ಆದಿಪ್ಪು ಮರತ ಕೆಲಸ ಆದಿಪ್ಪು ಅತ್ತುಂಡ ಬೇತೆ ಬೇತೆ ರೀತಿಯ ವ್ಯವಸ್ಥೆಯುಳ್ಳ ಒಯ್ಟುಲ ನೂಲುದಾತ ರಾಜಿ ಮಲ್ಪಂದೆ ಶುದ್ಧ ತುಳುಟು ಬಂದ್ಬಿನ ಕೆಲವು ಕುರೆಗಟ್ಟು ನೊಂದು ಅವು ದಾಲ ಮಲ್ಪಂದೆ ಭಾರೀ ಪೊರ್ಲ ಕಂಟದ ಸಾನ್ನಿಧ್ಯ ನಿರ್ಮಾಣಗೂ
ಪತ್ತೆತ್ತ ನಡುಟು ಇರು ಮುತ್ತಾದ ನೆಗತ್ವ ಇದ್ದಾರೆ ಪ್ರದೀಪಣ್ಣ ಭಾರಿ ಕ್ಷೇತ್ರದ ನಿರ್ಮಾಣದ ಬಗೆಟ್ಟು ಈ ಕ್ಷೇತ್ರದ ಕಾರಣಿಕದ ಬಗೆಟ್ಟು ಇರು ತೆರಿಪೋಡ ಎಂಕ್ಲೆಗೆ ಸುರುಟಾದ ನಮ್ಮ ಟಿ ವಿ ಕುಡ್ಲದಕ್ಕಲ್ಲ ದೈವದ ನಡೆ ಪನ್ಪನ ಈ ಕಾರ್ಯಕ್ರಮಕ್ಕೂ ಮಾತೆರೆಗಳ ಸ್ವಾಗತ ಮಲ್ತೊಂದುಲ್ಲೇನು ನಮ್ಮ ಕತ್ತಲ್ ಸಾರ್ ಪನ್ಲೆಕ್ಕನೆ ದಾದನ ಒಂಜಿ ಯೋಗ ಇತ್ತಿನಲು ಭಾಗ್ಯ ಪೂಜೆಗೆ ಭಾಗ್ಯ ಎತ್ತಿನಲ್ಪ ಯೋಗ ಪೂಜೆಗೆ ಆಂಡ ಎಂಕ್ ಮಾತ್ರ ಈ ವೈದ್ಯನಾಥನ ಸೇವೆ ಮಲ್ಪನ ಯೋಗ ಎಲ್ಲ ತಿಕ್ಕಿದ್ದೀನಿ ಭಾಗ್ಯ ಎಲ್ಲ ತಿಕ್ಕಿದ್ದೀನಿ ಬಂದರೆ ಎಂಕ್ ಖುಷಿ ಆವೊಂದುಂಡು ಕರಿನ ರಡ್ಡು ಸಾರತ್ತೆ ಎನ್ಮೋಡು ನಡತ್ತಿನಂಚಿನ ಆ ಜೀರ್ಣೋದ್ಧಾರಗೆಲ್ಲ ದಾದನ ದೈವದ ಸಂಕಲ್ಪ ಎಂಚೆತ್ತಿನದ ಅನ್ನೋ ಗೊತ್ತುಜಿ ಈ ಒಂಜಿ ನೇತು ಜೀರ್ಣೋದ್ಧಾರದ ಒಂಜಿ ಮುತಾಲಿಕೆ ತೆತ್ತನೋಡು ಪನ್ಪುನ ಒಂಜಿ ಆ ಒಂಜಿ ಇಚ್ಛೆ ಎತ್ತಿನದ ಅನ್ನ ಆಂಡ ಅಂಚೆನೆ ಆ ಕರಿನ ರಡ್ಡು ಸಾರತ್ತ ಎನ್ಮೋಗು ಊರ್ದಕ್ಕಲ್ನ ಹೊರ ಊರ್ದಕ್ಕಲ್ನ ಸಹಕಾರೋಡು ಅವೊಂಜಿ ದಾದನಂಜಿ ದಾಖಲೆ ಸಮಯಡು ಖಾಲಿ ಒಂಜಿ ಆಜಿ ತಿಂಗೊಲ್ದ ಸಮಯಡು ಸಾಧಾರಣ ಒಂಜಿ 2 ಲಕ್ಷದ ಬೇಲೆ ಮಿತ್ತದ ಎಂಕಲ್ನ ನಮ್ಮ ಗರ್ಭಗುಡಿ ಅಂಚೆನೆ ಮಿತ್ತದಲ್ಲ ತೀರ್ಥದಲ್ಲ ಗೋಪುರ ಅಂಚೆನೆ ಮಸ್ತ್ ಬೇಲೆಲ್ಲ ಒಂದು ಸಾಧಾರಣ ಒಂಜಿ 2 ಲಕ್ಷದ ಬೇಲೆ ಖಾಲಿ ಆಜಿ ತಿಂಗೊಲ್ಡು ಆತನ ಪನ್ಪುನ ಅವೊಂಜಿ ಎಂಕಲ್ನ ಕೈಟ್ ಆತಿನತ್ತು ದೈವ ಎಂಕಲ್ನ ಮಲ್ಪಾದನ ಪನ್ಪುನೆ ಪನೆಯರೆ ಯಾನು ಖುಷಿ ಪಡೆಯೊಂದಿಲ್ಲ ಅಂಚೆನೆ ಆ ಒಂಜಿ ಊರ್ದ ಜನಕ್ಲೆಗಳ ಒಂಜಿ ದೈವದ ಮಿತ್ತು ಆ ಒಂಜಿ ಪ್ರೀತಿ ದೈವದ ಮಿತ್ತು ಆ ಭಕ್ತಿ ಒಂಜಿ ಇತ್ತಿನೇಟ್ ಎಂಕುಲು ಎನ್ನು ನಡೆದಿಲ್ಲ ಹೆಚ್ಚ ಆ ಒಂಜಿ ಬೇಲಲು ನಡತೊಂದು ಪನ್ಪುನೆಕ್ ಆ ಒಂಜಿ ಸಾಕ್ಷಿ ಅಂಚೆನೆ ರಡ್ಡು ಸಾರತ್ತೆ ಎನ್ಮದ ಬುಡ್ದು ದಾದನ ದೈವದ ಒಂಜಿ ಆಶೀರ್ವಾದನ ಅನುಗ್ರಹನದನ್ನ ಈ ಸರ್ತಿದ ರಡ್ಡು ಸಾರತ್ತ 13 ಎಂಕುಲು ಒಂಜಿ ಜೀರ್ಣೋದ್ಧಾರಗೂ ಜತ್ತದಿತ್ತ ಕರಿನ ಸಾಧಾರಣ ಅಕ್ಟೋಬರ್ ಜತ್ತಿನ ಒಂಜಿ ಭಂಡಾರದ ಇಲ್ಲಿ ಒಂಜಿ ಜೀರ್ಣೋದ್ಧಾರ ಆವಡು ಪನ್ಪುನ ಒಂಜಿ ಎಂಕ್ಲೆಗೆ ಪ್ರಶ್ನೆಡು ದೀನಾಗ ತೋಜಿದು ಬರ್ತೇನೆ ಸಾಧಾರಣ ಒಂಜಿ ಮಲ್ಲ ಬೇಲೆ ಎಲ್ಲೆ ಬೇಲೆ ಅತ್ತು ಆ ಬೇಲೆ ಮಲ್ಪೋಡುಂದಂಡ ದುಂಬುದ ಆ ಒಂಜಿ ಎಂಚಿನ ಪರಂಪರೆ ಉಂಡ ಆ ಟೈಪುಡೆ ಮಲ್ಪೋಡು ಆ ಒಂಜಿ ಆ ನೇಕ್ ಸಂಸ್ಕೃತಿನ ನಮ್ಮ ಕೊಂದರಡು ಪನ್ಪುನ ಒಂಜಿ ಆ ಒಂಜಿ ದೃಷ್ಟಿಡು ಎಂಕುಲು ಹೂಲ ನಮ್ಮ ಕತ್ತಲ ಸಾರ ಪಾಲನೆಗೆ ಹೂವೇ ರಾಜಿ ಮಲ್ಪಂದೆ ಎಂಕಲ್ಡ ಆತಿನ ಅತ್ತವ ಬೇಲೆ ಐಕೆ ಕಾಸು ಎಂಚ ಬೈದಂಡು ಐಕೆ ಅವು ಎಂಚ ಆ ಬೇಲೆ ಆತಂಡು ಆ ಒಂಜಿ ಪೊರ್ತುಡು ಆತಂಡು ಪಂಡ್ರೆ ಎಂಕ್ಲೆ ತೆರಿಯಂದು ಕರಿನ ಅಕ್ಟೋಬರ್ ಹಿಡ್ದು ಎಂಕುಲು ಕರಿನ ಈ ವರ್ಷದ ಏಪ್ರಿಲ್ಗೆ ಎಂಕುಲು ಬ್ರಹ್ಮಕಲಶಗೂ ದಿನ ಮಲ್ತದ ಕಾಕಾಜಿ ಪ್ರಿಂಟಲ್ಲಿ ಆದಿತ್ತೇನೆ ಆಂಡ ದಾದನ ದೈವಚ್ಚೆ ಬೇತೆತ್ತಿನದನ್ನ ಈ ಕೊರೋನಾದ ಅದು ಎಂಗ್ಲಿ ಬ್ರಹ್ಮಕಲಶ ಮಲ್ಪೆರ ಆಯ್ಜಿ ಆಂಡ ಕೊರೋನಾ ಬತ್ತನಲ್ಲ ಕೊರೋನಾದ ಪೊರ್ತುಡು ಮೂಲ ಬೇಲೆ ಉಂತುದು ಅವಣ್ಣ మెయిన్ ఈతపుర ಬೇಲೆ ಆವಡುಂದಂಡ ಯಾನ್ ಎಂಚ ಎಂಕ್ಲ ಊರ್ದ ಎಂಕ್ಲ ಜವನೇರೇನು ಯಾನ್ ಸಂಘ ಸಂಸ್ಥೆ ದೇಕ್ಲಿನ ಈ ಪೊರ್ತುಡು ನೆನಪೋಡು ಕಾಸು ಯಾಪಲ ಬರ್ಪುಣು ಪೋಪುಣ ಆಂಡ ಬೇಲೆ ಮನ್ಪೆರೆ ತಿಕ್ಕುನ ಜನಕ್ಕಲು ಬಾರಿ ಕಮ್ಮಿ ಸಾಧಾರಣ ಅರ್ಧ ಬೇಲೆಲು ಎಂಕ್ಲನ ಶ್ರಮದಾನೋಡು ಮೂಲ ನಡತದೆ ಊರ್ದಾಕ್ಲಿನ ಶ್ರಮದಾನ ಪರ ಊರ್ದ ಸಂಘ ಸಂಸ್ಥೆದೆಲ್ಲ ಎಂಕ್ಲಿಗೆ ಐಕ್ ಪೂರಕವಾಯಿನ ಒಂಜಿ ಎಂಕ್ಲ ಬೇಲೆಗೆ ಸಹಕಾರ ಕೊಡ್ತೇವೆ ಅಂಚೆನೆ ಈ ಕಾಸದ ವಿಷಯ ಅಂಚೆನೆ ಎಂಕ್ಲಿಗೆ ಶನಿವಾರ ಅನಾಗ 1 ಲಕ್ಷ 1.5 ಲಕ್ಷ ಖಾಲಿ ಪೇಮೆಂಟಿಗೆ ಎಂಕ್ಲಿಗೆ ಬೋಡಿತ್ತೇನೆ ಪೇಮೆಂಟಿಗೆ ದಾದ ಮಲ್ಪುನ ಒಂಜಿ ವಾರ ಕಾಸು ದಾಲ ಶನಿವಾರ ಮುಟ್ಟಲು ಒಪ್ಪುಜಿ ಆಂಡ ಐತರನ ಪೇಮೆಂಟ್ ಮಲ್ಪೇರೆ ಎಂಕ್ಲು ಎಂಚಾಂಡಲ ಕಾಸು ಬರೋಂದಿತ್ತು ಒಂದು ದೈವದ ದಾದನ ಎಂಕ್ಲು ಒಂಜಿ ಧೈರ್ಯ ಎತ್ತೇನೆ ಬಣ್ಣ ಕರಿನ ಜೀರ್ಣೋದ್ಧಾರ ಬ್ರಹ್ಮಕಲಶದ ಪೊರ್ತುಗಳ ಎಂಕ್ ಆಯ್ತು ಅನುಭವ ಎತ್ತೇನೆ ಅದುಂಡ ಈ ದುಂಪೋಲ ಯಾನ್ ಪಿರಾವುಡುಲ್ಲೆ ಪನ್ಪುನ ದೈವದ ಒಂಜಿ ಕೆಬಿ ಪಾತ್ರೆ ಎಂಕ್ ಯಾಪಲ ತಿಕ್ಕೊಂದಿತ್ತೇನೆ ಅಂಚೆ ಅದು ಎಂಕ್ ಯಾನ್ ಧೈರ್ಯೋಡು ಈ ಸರಿದಿಲ್ಲ ದುಂಬು ಪೋಯೆ ಜನ ಸಹಾಯ ಆವಡು ಅತ್ತನ ಕಾಸ್ತ ಪನವದ ಸಹಾಯ ಆವಡು ಎಂಕ್ ಎಣ್ಣು ಲೆಕ್ಕನೆ ಬತ್ತೇನೆ ಅಂಚೆ ಅದು ಇರ್ಬನ್ನೆಗೆ ಯಾನ್ ವೈಟ್ಲ ಕಾಂಪ್ರಮೈಸ್ ಮಲ್ಪೇರೆ ಪೋತು ಆ ವಿಷಯ ಇಡ್ಲ ಅಂಚೆನೆ ನನ್ನ ಈ ಬ್ರಹ್ಮಕಲಶನು ಎಂಕುಲು ನನ್ನ ಬರ್ಪುನ ರಡ್ಡು ಸಾರತ್ತ 21 ಮಲ್ಪೋಡುನ್ನುಲ್ಲ ದಯಪಂಡ ಎಂಕ್ಲು ಒಂಜಿ ಗೋಪುರದಲ್ಲ ಬೇಲೆ ಒಂಜಿ ಬಾಕಿ ಇತ್ತೇನೆ ನನ್ನ ಗೋಪುರದ ಒಟ್ಟಿಗೆ ಬ್ರಹ್ಮಕಲಶ ಮಲ್ಪೋಡು ಪನ್ಪುನ ಒಂಜಿ ಎಂಕ್ಲು ಒಂಜಿ ಇಚ್ಛೆಗೆ ವೈದ್ಯನಾಥನ ಸಂಪೂರ್ಣ ಸಹಕಾರ ತಿಕ್ಕುದಿನ ನನ್ನ ತಿಕ್ಕುಂದೆನ್ನು ಅಂಚೆನೆ ಎಂಕ್ಲನ ಮಿತ್ತು ಗರ್ಭಗುಡಿತಲ್ಲ ಈ ಸರ್ತಿ ಎಂಕ್ಲ ಬಂಗೆದರ ಗುತ್ತದಾಕಲು ಐಕ ಸಾಧಾರಣ 16 ಲಕ್ಷದ ಬಜೆಟ್ದ ಚೆಂಬುದ ಅಂದು ಮುಚ್ಚಾದೇರಿ ಅವಳು ಒಂಜಿ ಸರ್ತಿ ಒಟ್ಟಿಗೆ ಬ್ರಹ್ಮಕಲಶದ ಒಟ್ಟಿಗೆ ಐಕಲ ಬ್ರಹ್ಮಕಲಶ ಆಯ್ರೆ ಉಂಡು ಈತ ಮಾತ ಎಂಕ್ ಒಂಜಿ ದೇವಡ ನಟ್ಟು ನ್ಯಾಪ ಎಂಕ್ ಆರೋಗ್ಯ ಕೊರ್ಲಿ ಎಂಕ್ ಬೇತದಾಲ ಕೊರಚಿ ಇಂದ ಸೇವೆ ಮನ್ಪನ ಒಂಜಿ ಭಾಗ್ಯ ಕೊರ್ಲಿ ಪಂಡದ ಯಾನ್ ಯಾಪಲ್ ನಟ್ಟು ಒಂದಿತ್ತೆ ಎಂಕ್ ದೇವರ ದಯವಿಟ್ಟು ಈತನೇಟ ಆರೋಗ್ಯ ಕೊರ್ತೇರು ಪನವದ ಮಟ್ಟಿಗೆಲ್ಲ ದೇವರೇನನ್ನು ಬುಡ್ದು ಬಾರ್ದು ಜೇರು ಅಂಚೆನೆ ಮಾತ ಎಂಕ್ ಅಂಚಿಡಿತ್ತಿನಕ್ಲೆನ್ನ ಊರ್ದಾಕಲು ಸಂಘ ಸಂಸ್ಥೆದಾಕಲು ಪರ ಊರ್ದಾಕಲು ಇವನ್ ಯಾನ್ ಈ ಪೊರ್ತುಡು ಮುಂಬೈದಾಕ್ಲೆಲ್ಲ ಪೂನದಾಕ್ಲೆಲ್ಲ ಈ ಪೊರ್ತುಡು ಯಾನ್ ನೆನಪೊಡಾಪುಂಡು ಈತ ಮಾತ ಅಕ್ಲಲ್ಲ ಪನವದ ಸಹಕಾರ ಮಸ್ತ್ ತಿಗಿದುಂಡು ಮಾತೆರ್ನೆಲ್ಲ ಸಹಕಾರಡು ದೈವದ ಆಶೀರ್ವಾದ ರೀತಿ ಪೊರ್ರದ ಬೇಲೆ ಆತನ ಪಂಡ್ರೆ ಇಂಕ ಮಸ್ತ್ ಖುಷಿ ಆವೊಂದುಂಡು ರಾಜ್ಯ ಪರರಾಜ್ಯ
ಅಂತಾರಾಷ್ಟ್ರೀಯ ಮಟ್ಟಡು ಪ್ರದೀಪಣ್ಣನ ಹಿತೈಷಿಲುಲ್ಲೆರು ದಾಯಕೆಂಡ ಇರ್ನ ಪ್ರತಿ ಒಂಜಿ ಚಟುವಟಿಕೆದ ಪಿರವುಡು ದೈವಾನುಗ್ರಹ ಉಂಡು. ಐಕ ಸಾಕ್ಷಿ ಇಂಚಿಪ್ಪ ನಡತಿನ ಇರ್ನ ಮಗಳ ಮದಿಮೆ ಬಾರಿ ಅದ್ಭುತವಾದ ನಮಕ್ ತುಳುನಾಡದ ಸಂಪ್ರದಾಯಬದ್ಧವಾದ ಇಡೀ ಲೋಕ ಮೆಚ್ಚಿನಲ್ಕ ಅವು ನಡತದಂಡು. ಒಂದೊಂಜಿ ಭಾರಿ ಪೊರ್ಲ ಕಂಟದ ಇರ್ನೊಂಜಿ ಎಡ್ಡೆತನಕ್ಕೊಂದೊಂಜಿ ನಿದರ್ಶನ, ದೈವಾನುಗ್ರಹಲ ನಿದರ್ಶನ. ಪ್ರದೀಪ್ ಆಳ್ವೆರು ನಂಗೆ ಭಾರಿ ಪೊರ್ಲು ಕ್ಷೇತ್ರದ ಕಾರುಣಿಕದ ಬಗೆಟ್ ಅತ್ತುಂಡ ಈ ಕ್ಷೇತ್ರದ ವೈಭವದ ಸಾನ್ನಿಧ್ಯ ನಿರ್ಮಾಣದ ಬಗೆಟ್ ತೆರಿಪಾಯರು ಆರಿಗೆ ಸೊಲ್ಮೇಲೆ. ವೀಕ್ಷಕ ಬಂಧುಳು ಒಂಜಿ ಸಾನ್ನಿಧ್ಯ ಪೊರ್ಲ ಆವಡುಂದಂಡ ಐಟ್ ಮೇಸ್ತ್ರಿ ನಕಲ್ನ ಕೈಚಾಲಕಲುಂಡು, ವಿಶ್ವಕರ್ಮರು ಆಚಾರ್ಯರ ನಕಲ್ನ ಕೈಚಾಲಕಲುಂಡು. ಭಾರಿ ಪೊರ್ಲ ಕಂಟದ ಸಾನ್ನಿಧ್ಯ ನಿರ್ಮಾಣ ಆತಂಡು. ಪ್ರಾಕೃತಿಕವಾಗಿ ನಂಚಿತ್ತಿನ ಆ ಕಲ್ಲಡು ಕಟ್ಟದು ಮರಮಟ್ಟಡೇ ಮಲ್ತು ನಂಚಿತ್ತಿನ ಭಾರಿ ಪೊರ್ಲ ಕಂಟದ ಸಾನ್ನಿಧ್ಯ ಒವೇ ರೀತಿದ ಕಾಂಕ್ರೀಟೀಕರಣ ಮೂಲ ನಂಗೆ ತೋಜ್ಜಿ ಅಂಚಿತ್ತಿನ ಪೊರ್ಲ ಕಂಟದ ಕರ್ಣ ಮುಚ್ಚಿಗೆದೊಟ್ಟಿಗೆ ವಿಶೇಷವಾಗಿ ನಂಚಿತ್ತನ ಅಷ್ಟಪಟ್ಟಿಲಿನ ಪೂರ ಪಾಡೊಂದು ಮರತ ಒಂಜಿ ಬನ್ನಾಟಿಗೆ ನಂಗೆ ಲಕ್ಕದು ತೋಜುಂಡು ಈ ಸಾನ್ನಿಧ್ಯಡು. ಅಂಚಿತ್ತಿನ ಪೊರ್ಲ ಕಂಟದ ಸಾನ್ನಿಧ್ಯದ ಪಿರವುದ ಅಂಚಿತ್ತಿನ ವಿಶ್ವಕರ್ಮರನ ಕೈಚಳಕ ಉಂಡು. ಅವು ಗೌರವಾನ್ವಿತ ಹರೀಶ್ ಆಚಾರ್ಯರನ ಕೈಚಳಕ. ಈ ಕ್ಷೇತ್ರದ ಪರಮ ಭಕ್ತಿ ಆದಿತ್ತೊಂದು ಬೋಳಿಯಾರ್ಡ್ ತನ್ನ ಇಳ್ಳಂದಾಣ್ಲ ಮೂಲು ನಡಪು ನಂಚಿತ್ತಿನ ಪ್ರತಿಯೊಂದು ಕಜ್ಜುಗಳ ದುಂಬರಿತೊಂದು ಈ ಪೊರ್ಲ ಕಂಟದ ಸಾನ್ನಿಧ್ಯದ ಅದ್ಭುತವಾಗಿ ನಂಚಿತ್ತಿನ ರಚನೆಗೆ ತನ್ನ ನಿರಂತರ ಸೇವೆನ ಸಂದೈತ ಮಲ್ತೊಂದು ಬೈದಿರು ಹರೀಶಾಚಾರ್ಯರೇ ಭಾರಿ ಪ್ರಾಚೀನ ಸಾನ್ನಿಧ್ಯ ಇರೆಗ್ಲ ಒಂಜಿ ಸೇವೆ ಮಲ್ಪನ ಯೋಗ ಈರ್ನ ಒಂಜಿ ಪೊರ್ಲ ಕಂಟದ ಸಾನ್ನಿಧ್ಯ ನಿರ್ಮಾಣದ ಪೊರ್ತುದ ಒಂಜಿ ಅನುಭವವನ್ನು ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪವರು. ಪಜೀರ್ ಮಣ್ಣದ ಕಲೆ ಕಾರ್ಮಿಕದ ಬಗ್ಗೆ ಮುಲ್ಪದ ದೈವದ ಚಾಕರಿದಾಕ್ಲ ನಂಚಿನ ಪೂಜಾರಣ್ಯ ಅವಡು ಮುಖ್ಯಸ್ಥರಾಯಿನ ರಾಜೇಶ್ ಅಣ್ಣಿ ಪ್ರದೀಪ್ ಆಳ್ವೇರು ಅಂಚನೆ ತುಳುನಾಡದ ಬೊಳ್ಳಿ ಬೊಲ್ಪು ಆಯ್ನಂಚಿನ ನಂಗೆ ಮಾತ್ರಗಳ ಮಾರ್ಗದರ್ಶಕ ಆಯ್ನಂಚಿನ ದಯಾನಂದ ಕತ್ತನ್ ಸರಾರು ದೈವದ ಬಗ್ಗೆ ಕಾರ್ಣಿಕದ ಬಗ್ಗೆ ರಡ್ಡು ಪಾತಿರೀರು ಅಂಚೆ ಎನ್ನ ಅನುಭವ ಬತ್ತನಂಚಿನ ರಡ್ಡು ಪಾತ್ರ ನಾನು ಪನೊಡುಂದಂಡ ಇಂಕ ಭಾರಿ ಮೈ ನಿರ್ಮೇನ ಆಪುನಂಚಿನ ರಡ್ಡು ಪಾತ್ರ ಮುಲ್ಪದ ಕಾರ್ಣಿಕದ ಬಗ್ಗೆ ಎಂಕ್ಲ ರಡ್ಡು ಪಾತೆರಡು ಪನ್ಪುನಂಚೆ ಆಸೆ ಆಪುನಂಚಿನ ರಡ್ಡು ಪಾತ್ರ ಬಂಡ ಈ ಕ್ಷೇತ್ರದ ಬೇಲೆ ಮನ್ಪುನ ಮರತ ಬೇಲೆ ಮನ್ಪುನಂಚಿನ ಒಂಜಿ ಯೋಗ ಎಂಕ್ ಒದಗದು ಬತ್ತನು ಪಂಡ ಅವು ಎಂಕ್ ಅದೃಷ್ಟನೇ ಸರಿ. ದಾಯಿ ಪಾತ್ರ ಪನ್ಪೆ ಪಂಡ ಯಾನು ಕಾಷ್ಟಶಿಲ್ಪ ಎಲ್ಲಿಯಡ್ದೆ ಎನ್ನ ಅಪ್ಪನ ಮಾರ್ಗದರ್ಶನ ನಡ್ದೆ ಯಾನು ಈ ಬೇಲೆ ಮಂತೊಂದು ಬತ್ತೆ ಅಂಚನೆ ಮಲಮಲ್ಲ ಶಿಲ್ಪಿ ಅಕ್ಲನೊಟ್ಟಿಗೂ ಯಾನು ಬೇಲೆನ ಕಲ್ತೆ ಎನ್ನ ಗುರುಕುಲಾಜಂಚಿನ ರಾಜೇಶ್ ಆಚಾರ್ ಕಾರ್ಕಳ ಅಂಚನೆ ಎನ್ನ ಬುಕ್ಕೊಂಜಿ ಗುರುಂದ್ಲ ಪನೋಲಿ ಮೂಡಬೆದ್ರೆ ನಾರಾಯಣಾಚಾರ್ ಹರೀಶಾಚಾರ್ ಮೂಡಬೆದ್ರೆ ಅಕ್ಕಲ್ನ ಒಂಜಿ ಕೈಚಲಕಡು ಅಕ್ಕಲ್ನ ನೆಟ್ಟಲ ಯಾನು ಬೇಲೆಯನ್ನು ಕಲ್ತೊಂದು ಅಕ್ಕಲನೊಟ್ಟಿಗೂ ಬೇಲೆಳ ಮಲ್ತೊಂದು ಅಂಚನೆ ಗ್ರಾಮಡು ಒಂಜಿ ಬೇಲೆ ಆವಡು ಪಂಡದು ಎಂಕೊಂಜಿ ಸುದ್ದಿ ತಿಕ್ಕಂಡು ಅಂಚನೆ ನಾನು ಲೆತ್ತೇರು ಒಂಜಿ ದಿನ ಎಂಕ್ಲ ಸಾನದ ಬೇಲೆನ ಮಂತು ಕೊರೋಲಿ ಐರೆಗೆಂದು ಪಂಡದು ಲೆತ್ತೇರು ಆ ಪೊರ್ತುಗ ಅನಗ ಮುಲ್ಪದ ಕಾರ್ಣಿಕ ಪೂರ ಒಂದು ಅನಗ ಕಟ್ಟು ಪ್ರಕಾರ ಪ್ರಸಾದ ತೊನ್ನಂಚಿನ ಒಂಜಿ ಪೊರ್ತು ಬತ್ತಿತ್ತನು ಆ ಪೊರ್ತುಗು ಬತ್ತು ಯಾನು ದೈವದ ಎದುರುಗು ಕೈಪತ್ತು ದುಂತಿತ್ತೆ ಅಪ್ಪಗ ದೈವ ಏನಡ ಪಣ್ಣುಂಡು ಈ ಎನ್ನ ಮನೆ ಮಂಚನಿ ಏತು ಪೊರ್ಲು ಮಂತು ಕೊರ್ಪನ ಆತಿ ಆನಿ ನಾನು ಪೊರ್ಲು ಮನ್ಪೆ ಪಂಡದು ಎಂಕೊಂಜಿ ಆಶೀರ್ವಾದ ಎಲ್ಲ ಬೂಳ್ಯೆಲ್ಲ ಕೊರ್ನು ಅಂಚ ಯಾನು ಎಂಕ್ ಬತ್ತನ ಅವಕಾಶನು ಪಾಲಿಗೆ ಬತ್ತನೇ ಪಂಚಾಮೃತ ಪಂಡದು ಯಾನು ಸ್ವೀಕಾರ ಮಂತದ್ದು ಯಾನು ಆಯ್ನಾತ್ ಏತು ಏನಡ್ದು ಆಪುಂಡು ಆತು ಒಂಜಿ ನಿಷ್ಠಾವಂತವಾದ ಬೇಲೆ ಮನ್ಪೆರ ಪ್ರಯತ್ನ ಬತ್ತೆ ಅಂತ ಪನೊಲಿ ಅಂಡ ಎನ್ನ ಪನ್ಪುನಂಚಿನ ಒಂಜಿ ವಿಷಯದ ಪಂಡ ಎನ್ನ ಒಟ್ಟುಗು ಬೇಲೆ ಮನ್ಪುನ್ಲಕಲ್ಲ ಅಂಚನೆ ನಾನು ಬನ್ನ ಲೆಪ್ಪುನಾಗ ಬತ್ತದು 10 ಜನ 16 ಜನ ಎನ್ನೊಟ್ಟಿಗೆ ಬೇಲೆ ಮಲ್ತೇರು ಐಕ್ ಸರಿಯಾಯಿನ ಸಹಕಾರ ಕಮಿಟಿದಕ್ಲು ಮಾತೆರ್ಲ ಕೊರಿಯರು ಏತು ಪೊರ್ಲು ಆವಡು ಆಚಾರ್ಲೆ ಇರಿಗೆ ಎಂಚ ಬೋಡು ದಾದ ಬೋಡು ಪನ್ಲೆ ನಿಕ್ಲೆಗೆ ಎಂಕ್ಲು ವ್ಯವಸ್ಥೆ ಮಂತು ಕೊರ್ಪ ಬೇಲೆ ಮಾತ್ರ ಬಾರಿ ಪೊರ್ಲು ಆವಡು ಒಂಜಿ ಕರ್ಬದ ತುಂಡು ಪಾಡೊಡ್ಚಿ ನಮ್ಮ ತುಳುನಾಡ
ಒಂಜಿ ಕಾರ್ಣಿಕನ ನಮ್ಮ ತೋಜಾವಡುಂದಾಂಡ ಈ ಕ್ಷೇತ್ರನ ಬತ್ತದ ತೂಯರುಂದಾಂಡ ಒವ್ವೇ ಒಂಜಿ ಕ್ಷೇತ್ರ ಮನ್ಪುನಕ್ಲು ಈ ಕ್ಷೇತ್ರನ ಬತ್ತ ತೂದು ಕಲ್ಪುನಂಚಿನ ಒಂಜಿ ದಾದ ಪಂಡ ಆತ ಪ್ರಾಮಾಣಿಕವತ್ತೆ ಅದು ಮಾತೆರ್ಲ ಬೇಲೆ ಮಲ್ತೆದೇರು ಅಂಚನೆ ಕಮಿಟಿದಕ್ಕೆಲ್ಲ ಮಲ್ಪಾದೇರು ಎಂಕಲ್ಡ ಅಂಚ ಅದು ಆ ದೈವದ ಗಂಧ ಬುಳಿಂದದೊಂದು ಬೇಲೆ ಮಲ್ತದು ರಡ್ಡು ತಿಂಗೊಲ್ಲ ಆತಜಿ ಆ ದೈವದ ಪಾತೆರ ಪೊಟ್ಟಾಯ್ಜಿ ಎಂಕ್ ರಡ್ಡು ತಿಕ್ಕಡು ದೇವಸ್ಥಾನದ ಬೇಳೆ ತಿಕ್ಕಂಡು ಎಂಕ್ ಭಾರಿ ಖುಷಿ ಉಂಡು ಮಾತಾಡ್ಲ ಮಲ್ಲ ಖುಷಿದಾದ ಪಂಡ ಎಂಕ್ಲ ಮಾಗಣಡು ಎಂಕ್ಲ ಗ್ರಾಮಡು ಯಾನು ಪಂಡ ಏರು ಪಂಪನ ಒಂಜಿ ಗುರುತು ಪರಿಚಯ ಮಾತ್ರೆಗಳ ತಿಕ್ಕುಲಕ ಮಂತನಿಂದಿತ್ತಂಡ ಈ ಪಜಿರು ಮಣ್ಣು ಪಂಡದು ಯಾನು ಏಪಲ್ಲ ಪನ್ಪೆ ಅಂಚನೆ ಎಂಕ್ಲ ವಿಶ್ವಕರ್ಮ ಜನಾಂಗಗಳ ಪನ್ಪೆ ನಿಕ್ಕಲ್ ಮನ್ಪುನ ಬೇಲೆನು ನಿಷ್ಠೆಡು ಮನ್ಪ್ಲೆ ಅಂಚನೆ ಭಕ್ತಿಡು ಮನ್ಪ್ಲೆ ಒವೇ ಒಂಜಿ ತಪ್ಪು ಮನ್ಪಂದೆ ಎಡ್ಡೆ ರೀತಿಡು ಬೇಲೆ ಮಂತೊಂದು ನಿಕ್ಲ ಕುಲಕಸುಪುನು ಮುಂದುವರಿಸ ಒಂದು ಪೋಲೆ ನಿಕ್ಲೆಗೆ ಏಪಲ ದೈವ ದೇವೇರು ಕೈ ಬುಡೈರು ಪನ್ಪನ ಅಡ್ಡ ಪಾತೆರಂದು ಎನ್ನ ಪಾತೆರನು ಉಂತಾವೆ ಹರಿಶಣ್ಣ ಇರು ಪನ್ನಗ ಮೇಯಿರು ಮೇನಾಪಂಡು ದೈವ ಇರಗು ಮನೆ ಮಂಚವುದ ಚಾಕಿರಿ ಮಲ್ಪುನ ಬುಳ್ಳೆ ಕೊರ್ನಗ ಎನ್ನ ಮನೆ ಮಂಚವು ಎಂಚ ಪೊರ್ಲು ಮಲ್ಪು ಇನ್ನೆಲ್ಲ ಅಂಚೆನೆ ಪೊರ್ಲು ಮಲ್ಪೆ ಅಂದ ಅಪ್ಪನೆ ದಲ್ಕನೆ ಆ ಸತ್ಯೋಳು ಪಂಡು ನಾವು ಒಂಜಿ ತಿಂಗಳು ನಡತು ಬತ್ತಂಡು ಪಂಡಪನ ಪಾತೆರ ಬಾರಿ ಅದ್ಭುತ ಇಡೀ ಒಂಜಿ ಮಾತ ಶ್ರದ್ಧೆಡು ಕೆಲಸ ಮಲ್ಪುನಕ್ಲೆಗ್ ಇರು ನಿಷ್ಠೆಡು ಮಲ್ತಂಡ ದೈವಾನುಗ್ರಹ ಉಂಡು ಪಂಡಪನಂಚಿತ್ತನ ಪಾತೆರಲ ಪಂಡರು ಒಂದು 101% ಸತ್ಯ ಇರೆಗೆ ನಮ್ಮ ಇಡೀ ವೀಕ್ಷಕ ಬಂಧುಳ್ನ ವತಿರ್ದು ಕುಡೋರ ಸೊಲ್ಮೇಲನೆ ಸಂದೈತ ಮಂತ ವೀಕ್ಷಕ ಬಂಧುಳೆ ಒಂಜಿ ಕ್ಷೇತ್ರುಡು ಬೇತೆ ಬೇತೆ ರೀತಿದ ಚಾಕರಿ ಪುಂಡು 14 ನಮೂನದ ಚಾಕಿರಿಡು ಒಂಜಿ ಕೊಂಬುಲ ಸೇರಿಂಡು ಕೆಲವು ಕಡೆ ಈ ಕೊಂಬು ಬಾಂಕ್ಯದ ಚಾಕಿರಿ ಬೇತೆ ಬೇತೆ ವರ್ಗಗು ಕ್ಷೇತ್ರುಡು ಪಟ್ಟುನುಂಡು ಆಂಡ ಈ ಒಂಜಿ ಕ್ಷೇತ್ರುಡು ಕೊಂಬು ಬಾಂಕ್ಯದ ಸೇವೆ ಎತ್ತಂಡ ಅವು ಸಫಲಿಗ ವಂಶದಕ್ಲೆಗಿ ಆ ಸಫಲಿಗ ವಂಶದಕ್ಕಲು ಅಕಲ್ನ ಕೊಂಬು ಬಾಂಕ್ಯದ ಕೆಲಸ ಮಲ್ಪೇರು ಕೆಲವು ಕಡೆ ಪಲ್ಲಂಕಿಗೆ ಪುಗೇಲು ಕೊರ್ಪಿನ ಕೆಲಸ ಮಲ್ಪೇರು ಆಂಡ ಈ ಪಜೀರದ ಈ ಪುಣ್ಯ ನೆಲಟ್ಟು ಕೊಂಬು ಬಾಂಕಿಗೆ ದುಡಿ ಕೊರ್ಪುನ ಕುಲೆಯರು ಕೆಂಡ ಸಫಲಿಗ ವಂಶದಕಲು ಅಂಚಿತ್ತಿನ ಸಫಲಿಗ ವಂಶದ ಗೌರವಾನ್ವಿತ ಸೀತಾರಾಮಣ್ಣೆ ನಮ್ಮೊಟ್ಟಿಗೊಳ್ಳೆರು ಆರು ಖಾಲಿ ಕೊಂಬು ಬಾಂಕ್ಯದ ಕೆಲಸ ಮಾತ್ರತ್ತು ಕ್ಷೇತ್ರುಡು ಒವೇ ಜೀರ್ಣೋದ್ಧಾರದ ಕೆಲಸದ ಸಂದರ್ಭಡು ಮೇಸ್ತ್ರಿ ಕೆಲಸಲ ಐತ ಕಟ್ಟೋಣ ಕಟ್ಟು ನಂಚೆತ್ತನ ಪ್ರತಿಯೊಂದು ಕೆಲಸಗಳ ತನು ಕೊರ್ಪುನಾರು ಇನ್ನೇ ವಿಶೇಷವಾಗಿ ನಂಚಿತ್ತನ ಪೊರ್ಲ ಕಂಠದ ನಮ್ಮ ಭಂಡಾರ ಕೊಟ್ಟಿಯ ಪುನರ್ನಿರ್ಮಾಣ ಆಪನ ಸಂದರ್ಭಡು ಆಕೆ ಪರಿಪೂರ್ಣವಾದ ಬೆಂತಿನಾರ ನಮ್ಮ ಸೀತಾರಾಮ ಮೇಸ್ತ್ರಿಲು ಸೀತಾರಾಮ ಸಫಲ್ಯರು ಆರುಳ್ಳೇರು ನಮ್ಮೊಟ್ಟಿಗೆ ಎರಡು ಪಾತೆರಿಗ ಸೀತಾರಾಮಣ್ಣ ಇರ್ನ ಒಂಜಿ ಈ ಪುಣ್ಯಕ್ಷೇತ್ರಡೊಂಜಿ ಕೆಲಸ ಮಲ್ಪನಂಚಿತ್ತನ ಯೋಗ ಇರೆಗೆ ಆ ಒಂಜಿ ಭಾಗ್ಯ ಇರೆಗೆ ತೆಗೆದಂಡ ಈ ಪೊರ್ಲ ಕಂಠದ ಕ್ಷೇತ್ರ ಜೀರ್ಣೋದ್ಧಾರ ಆಯ್ನಂಚಿತ್ತನ ಸಂದರ್ಭದ ಅನುಭವ ಈರ್ಪನಡು ಯಾನು ಈ ಗರ್ಭಗುಡಿತ ಬೇಲೆ ಶುರು ಮಲ್ಪನಾಗ ಮುಲ್ತ ವಜ್ರಗುತ್ತದ ಮುಂತ ಆಡಿದ ಮುಕ್ತೇಶ್ವರನ ರಮೇಶ್ ಹಳಪನ ಕಾರ್ ಬರ್ತದೆ ಯಾನು ಬೇಲೆ ಶುರು ಮಲ್ತೆ ಅಂಚೆ ಅಂಕೆ ಪೂರ ದೇಟ್ಲ ಎಡ್ಡೆ ಒದಗದ ಕುರಿಯರು ಏನ ಜೋಕುಲ್ಲ ಎಡ್ಡೆ ಕಲ್ತದೆ ಅಂಚೆ ಯಾನಂಜಿ ರಡ್ಡೆ ಇಲ್ಲಿ ಕಟ್ಟಿ ಎಡ್ಡೆ ಬೊಕ್ಕ ಅದಕ್ಕೆ ತುಂಬ ಎಂಡೆ ದಾಲ ಕೈಟ್ ಇದ್ದಾಂಡಿ ಮತ್ತೆ ಎಡ್ಡೆ ಲೇಟ್ ಸಾತಿ ಇಬ್ಬರದೆ ಇತ್ತೆಲ್ಲ ಮಾತಾಡಿಗಳ ಬೇಲೆನಲ್ಲಿ ಲೆತ್ತದು ಕೊರೊಂದುಲ್ಲೇರಿ ವೀಕ್ಷಕ ಬಂಧುಳೆ ಒಂಜಿ ಪೊರ್ತುಡು ಸಾನ್ನಿಧ್ಯದ ಜೀರ್ಣೋದ್ಧಾರ ಸಂದರ್ಭಡು ಒಂಜಿ ಮೇಸ್ತ್ರಿ ಕೆಲಸ ಮಲ್ತೊಂತಿನ ಅತ್ತು ಕಾಂಟ್ರಾಕ್ಟರ್ ಆಯ್ನಂಚಿತ್ತನ ಮೇರೆ ಎಂಕನ ಕಾಂಟ್ರಾಕ್ಟ್ ಬೇಲೆನೆ ಬೊಡ್ಚಿ ಆನ ಬೇಲೆಡೆ ಪೂರ ಸೋತುದಾಂಡು ಈ ಸೊತ್ತುಲಿನ ಪೂರ ನನ್ನ ಅಟ್ಟೋಗು ಬಣ್ಣತ್ತನ ಮಾರುಣು ಬಣ್ಪನ ಸ್ಥಿತಿ ನಮ್ಮ ಸೀತಾರಾಮಣ್ಣಗೆ ಬತ್ತಿತ್ತಂಡು ಅಪಗ ಊರದ ಯಜಮಾನ್ರನಗಳು ಪೂರ ಒಟ್ಟಾದು ಧರ್ಮದೈವಳ್ನ ಜೀರ್ಣೋದ್ಧಾರ ಕಾರ್ಯಗೆ ಈ ತನುಕೊರಡು ಅಪಗ ಅಕುಲ್ನಿಕ ಅನುಗ್ರಹ ಮಲ್ಪೇರು ಪಂಡಿನ ಪಾತೆರುನು ಪುಗೆಲ್ಡು ದಿಡ್ಡು ನಂಚಿತ್ತನ ಸೀತಾರಾಮನ್ನೇ ಪರಿಪೂರ್ಣ ಕೆಲಸನು ನಿಷ್ಠೆಡು ಮಲ್ತೇರು ಇನಿ ಅರೆಗೆ ಮಲ್ಲ ಮಟ್ಟದ ಕೆಲಸಲು ತಿಕ್ಕದು ಅರ್ನ ಜೋಕುಲು ವಿದ್ಯಾವಂತರಾದ ಇಂಜಿನಿಯರಿಂಗ್ ಮಲ್ತೊಂದು ಒಂಜಿ ನೆಮ್ಮದಿದ ಬದುಕಿಯನ್ನ ಕಟ್ಟದಂದಿತ್ತಂಡ ಅವು ಧರ್ಮದೈವಳ್ನ ಅನುಗ್ರಹ ಇರ್ದು ಊರ್ದಕಲ್ನ ಪ್ರೀತಿ ಇರ್ದ ಅಭಿಮಾನ ಪಣ್ಪೇರೆ ಉಂದುಲ ಒಂಜಿ ದೈವದ ಕಾರಣಿಕನ ಸರಿ ಸೀತಾರಾಮಣ್ಣಗೆ ಸೊಲ್ಮೇಲು
ಆಳಪಲ್ಲೆಂಕಿ ಮುತ್ತಿ ತಾಮರೆ ಕೊಂಬು ತಂಪಡೆ ಪಕ್ಕಿ ನಿಶಾನೆ ಇಂಚ ಮಾತ ಬಿರ್ದಾವಳಿಡು ಬಸವೆಲ ಒಂಜಿ ದೈವಕ್ಷೇತ್ರುಡು ವಿಶೇಷವಾದ ರಾಜನ್ ದೈವದ ಸಾನ್ನಿಧ್ಯಡು ಬಸವನ ದೈವಗೂ ಒಪ್ಪಿತು ಕೊರ್ಪನಂಚೆತ್ತನ ಕ್ರಮ ಉಂಡು. ಐದೊಕ್ಕ ಬಸವನ ಮೇಟ್ ದೈವ ಹೆಚ್ಚಿಡು ಬರ್ಪನಂಚೆತ್ತನ ಕ್ರಮ ಉಂಡು. ಅವಲ ವೈದ್ಯನಾಥ ದೈವಸ್ಥಾನದಂತೂ ಬಸವೇ ಅತಿ ಪ್ರಾಮುಖ್ಯ ಪಣಪನಂಚೆತ್ತಿನ ಮಸ್ತ್ ಕಡೆ ಕಟ್ಟುಪಾಡ್ಲೇನು ತುಪ್ಪ ಬಸವನ ತಾಂಕುನ ಜವಾಬ್ದಾರಿ ಇತ್ತಂಡ ಅವು ಸಫಲಿಗ ವಂಶದಕ್ಲೆಗೆ ಮೂಲು ಆ ಸಫಲಿಗ ವಂಶದಕ್ಲೆ ಕುಡಂಜಿ ಅನುಗ್ರಹದಾದ ಕೆಂಡ ಅರಸುಳು ದರಿತ ಕಂಡುಡು ಪಂಡ ವಲಸಾರಿದ ಕಂಡುಡು ಅರಸುಳು ಮಾತೆರೆಗಳ ತೊಡಗೆರಂಡು ಆ ಪುರ್ತುಡು ಸಫಲಿಗ ವಂಶದ ಕ್ಲೆಗೆ ತುಂಬುಡ್ದು ಇಂಚಲ ತೊಡಗೊಂದಿತ್ತೇರು ಮೆಗ್ಯನ ಪಾತ್ರೆ ಅದು ಮೇರ್ನ ವಂಶದಕ್ಲು ಮೇರ್ನ ಹಿರಿಯಾಕುಲಿತ್ತೇರು ಇನಿಕ್ಕಲ ಮೇರು ಆ ವಿಶೇಷವಾದ ಅರಸುಳ್ನ ಅನುಗ್ರಹರ್ದವರ ಬಸವೆ ಪತ್ತುರಂಚಿತ್ತನ ಚಾಕಿರಿ ಮಲ್ತೊಂದುಳ್ಳರು ಮೇರಡ ಪಾತ್ರೆಗ ರಮೇಶಣ್ಣ ಇರ್ನ ಹಿರಿಯಾಕಲ್ನ ಚಾಕಿರಿ ಬಾರಿ ಪೊರ್ಲುಡು ಮಲ್ತೊಂದುಳ್ಳರು ಈ ಕ್ಷೇತ್ರದ ಇರ್ನ ಚಾಕಿರಿದ ಅನುಭವ ಪನೊಡೆಯರು ನಾನು ಅವೇ ಸುಮಾರು ವರ್ಷದಿಂಚ ಅನ್ನ ಅಮ್ಮೇರು ಬಸವನ ಬೇಲೆ ಬಂತಂತೆ ಅಂಚಾರು ತೀರ್ಬೋಯಕ್ಕ ಯಾನಿಕ್ಕ ಆ ಬಸವನ ಚಾಕಿರಿ ಬಂತಂದುಲ್ಲೆ ಎಂಕಿ ನಿಮುಟ್ಟದ ಆಲಂದು ಆತಜಿ ಅವೇ ಶುದ್ಧಾಚಾರ್ಯರು ಚಾಕಿರಿ ಬಂತಂದುಲ್ಲೆ ಆ ದೈವ ಏನ ನಿಮುಟ್ಟ ಬುಡ್ದು ವಾರ್ದಜಿ ಯಾನೊಂಜಿ ಇಲ್ಲು ಕಟ್ಟಿಯೆ ಹೊಸತ್ತು ದಾಲ ಐಕ್ಕ ಅನುಗ್ರಹ ಉಂಡು ಅಂಚನೆ ಬಸವಗೊಂಜಿ ಮೂಜಿ ಸುತ್ತು ಬಲಿಯಾರಂಡು ವಲಸಾರ್ದ ಕಂಡೋಡು ಬಸವಗ ದೈವ ಮೇಲ್ದು ಬರ್ಕೊಂಡು ಅಂಚನೆ ಮೂಜಿ ಸುತ್ತು ಬರಿಯಾರಂಡು ಅಂಚನೆ ಮೂಲು ಗರ್ಭಗುಡಿತವಲ್ಲ ಅಂಚನೆ ದೈವದ ನಡೆಟ್ಟು ಮೂಜಿ ಸುತ್ತು ಪಿರ ಬಸವಗ ಕೊನೆಯರಂಡು ಅಂಚನೆ ಎಂಕುಲು ಶುದ್ಧಾಚಾರೋಡುಲ್ಲ ದಾಲ ಇನಿ ಮುಟ್ಟದ ಎಂಕ್ಲೇನು ಬುಡ್ದುಬಾರ್ದು ಜೇರಿ ಬಸವನ ಚಾಕಿರಿ ಅಂಚನೆ ಉಲ್ಲಾಕ್ಲನ ಚಾಕಿರಿ ದಕ್ಲೆಗೆ ಅರಸುಳ್ನ ಚಾಕಿರಿ ದಕ್ಲೆಗೆ ಬುಡ್ನಂಚೆತ್ತನ ಉಂಬಳೆ ಭೂಮಿ ಗಾಣದ ಕೊಟ್ಯ ಇನ್ನು ಆ ಗಾಣದ ಕೊಟ್ಯಡೆ ಮೊಕ್ಕಲು ವಾಸ ಆದೊಳ್ಳೆರು ರಮೇಶ್ ಸಪ್ಪಲಿಗೆರಿಗೆ ಸೊಲ್ಮೇಲೆನ ಸಂದಾಯ್ತ ಮಾಡ್ತಾನೆ. ದೈವ ದೇವರನ್ನ ಚಾಕಿರಿ ಮಲ್ಪೊಡ್ಡ ಋಣಬೋಡು ಆಯನ ಹಣೆಟ್ಟು ದೈವ ದೇವರನ್ನ ಚಾಕಿರಿ ಮಲ್ಪನಂಚುತ್ತನ ಯೋಗ ಬರೆದಿತ್ತಂಡ ಅವು ಏರೆಡ್ದಲ ತಪ್ಪ ಇರೋ ಸಾಧ್ಯತೆ ಇಜ್ಜಿ ಕುಡ್ಲಾಡು ವಿಜಯ್ಗೆ ಪೋಂಡ ಯೋಗಿ ಆರ್ಟ್ಸ್ ಪಂಡ್ಪುನಂಚಿತ್ತಿನ ಒಂಜಿ ಪುದರ್ ಕೇಣರು ಆ ಯೋಗಿ ಆರ್ಟ್ಸ್ಗೆ ಖಾಲಿ ಚಿತ್ರ ಬಿಡುಪವನೇ ಯೋಗತ್ತು ದೈವಳ್ನ ಚಿತ್ತಲ್ನ ಚಾಕಿರಿ ಮಲ್ಪನ ಯೋಗಲ ಪ್ರಾಪ್ತಿಯಾಂಡು ತಾನು ಚಿತ್ರಕಾರ ಆದಿತ್ತೊಂದು ಇತ್ತಿನಂಚಿತ್ತನ ಯೋಗಿಯನ್ನೇ ಇನ್ನು ಪಜೀರದ ಪುಣ್ಯಕ್ಷೇತ್ರದ ಕಾರಣಿಕದ ವೈದ್ಯನಾಥನ ಧೂಪದೀಪ ಬತ್ತವನಂಚಿತ್ತಿನ ಮಾಮಲ್ಲ ಪೊರ್ಲ ಕಂಠದ ಚಾಕಿರಿ ಮಲ್ಪನಂಚಿತ್ತಿನ ಯೋಗ ಪ್ರಾಪ್ತಿ ಆತಂಡು ಆರು ದೇಹದಾರ್ಢ್ಯದ ಬಗೆಟ್ಲ ಒಂಜಿ ನಿಸ್ಸೀಮೆ ಆದಿತ್ತಿನಾರು ದೈವದೇವರನ್ನ ಬಗೆಟ್ ಈ ವಿಶೇಷವಾಯಿನ ಶ್ರದ್ಧೆ ಅತ್ತಂಡ ಈ ಚಾಕಿರಿ ಪ್ರಾಪ್ತಿ ಆವಡ್ಡ ಕಾರಣದಾದಂದು ನಮ್ಮ ಎಣ್ಣೆಯೋಡ ಹಾಕೊಂಡು ಅವೇ ನಮ್ಮ ಎಣ್ಣಿನ ಬಿಡ್ಚಿ ಯೋಗಿ ಅನ್ನಡನೆ ಕೇಣಗ ಯೋಗಿ ಅಣ್ಣ ಇರು ಯೋಗೀಶ್ ಅಮೀನ್ರು ಇತ್ತ ಯೋಗೀಶ್ ಪೂಜಾರ್ಲ ಆತಾರೆ ನೆತ್ತ ಕಾರಣದಾದಂದು ಪನೋಡಿರಿ ದಾದ ಬಂಡ ಎನ್ನ ಅಜ್ಜಿಗಳ ಎನ್ನ ಅಮ್ಮಗಳ ಎಂಗಳ ಕುಟುಂಬದ ಗೊತ್ತಿಜ್ಜಾಂಡು ಹಾಂ ಅಂಚ ಅದು ಒಂದು ಹಾಂ ಐತ ಬಗ್ಗೆ ಯಾನ್ ತೆರಿಯೊಂದು ಪೋದು ನಾಗದರ್ಶನ ಮನ್ಪಾಯ ನಾಗದರ್ಶನ ಮನ್ಪನಾಗ ನಿಂಕಲ ಇಂಜಿನ ಕೋಡ್ ಬಿಂಬ ಉಂಡು ಬಂದು ಇನ್ನೋಳಿ ನಮ್ಮ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ನೋಡು ಅವಳು ಉಂಡು ಬಂಡೇರು ಅಂಚೆ ಅಲ್ಪ ಬಂಡೇರು ಅಲ್ಪದ ಒಂಜಿ ಮಣ್ಣು ಪತಂಬಲೆ ಬಂದು ಬಂಡೇರು ಸಕ್ರಿಪ ಸಾಮಗ್ರಿ ಅಂಚೆ ಅಲ್ದ ಮಣ್ಣು ಪತಂಬೋಣ ಬಂಡೇರು ನಿಕಲ ಬಿಂಬ ನಿಕಲ ಹಿರಿಯಾಕುಲು ಮೂಲೆ ಚಾಕ್ರಿ ಮಂತ ಅಂತೀನಿ ಆಂಡ ನಿಕಲ ಬಿಂಬ ಇಜ್ಜಿ ಐಕ್ ಬೋಡಾದ ಅವಳೊಂಜಿ ನಾಗದರ್ಶನ ಮನ್ಪೋಡು ಬಂಡೇರು ಅಂಚೆ ನಾಗದರ್ಶನ ಮನ್ಪನಾಗ ನಿಕಲ್ನ ಕುಟುಂಬದ ಕ್ಲೀನ್ ಲೆಪ್ಪೋಡು ಬಂದು ಕುಟುಂಬದ ನಿಕಲ ಅಕ್ಲು ಓಲೊಂದು ದಿಕ್ಕು ಗೊತ್ತಿಜ್ಜಿ ಅಪ್ಪಗ ನಾಗದ ದರ್ಶನ ಬಂಡೇರು ಅಲ್ಪ ಬಂಡೇರು ಇಂಜಿನ ದಿಕ್ಕುಡು ಉಂಡು ನಿಕಲ್ನ ಕುಟುಂಬದಾಕುಲು ಬಾಂಡದು ಅಂಚೆ ನಾಡೊಂದು ಪೋನಾಗ ಎಂಗ್ಲಿಗೆ ಒಂಜಿ ಅಲ್ಪ ಒಂಜಿ ಜನ ತಿಕ್ಕುಂಡು ಲಿಂಗ ಪಣ್ಣೆ ಬಾಂಡದು ಆರು ಮಾಡಿ ಇಂಚೆ ಒಂಜಿ ಉಂಡು ಅವು ಅಂತೆ ಅಲಿದುಂಡು ಅಂಚೆ ಅಮೀನ್ ಕುಟುಂಬದ ನಾನು ಈಗ ಲೋತಂಬೋಪೇಟೆಗೆ ಬಂದು ಅಂಚೆ ಎಂಗ್ಲೇನು ಲೋತಂಬತ್ತೇರು ಈ ಪರಾತ್ ಮಾರ್ಗ ದುಂಬಾಪಕ ಡಾಮರ್ ಇಜ್ಜಾನ ಪೂರ ಕಲ್ಲು ಬಾರ್ದು ಇತ್ತೇರ ಈಗ ಮತ್ತದು ಉಂತ ಇನ್ನು ಎಂಕುಲು ಮೂಲು ವೈದ್ಯನಾಥನ ನೆಟ್ಟೆ ಜಾಗಡೆ ಅಂಡೆ ವೈದ್ಯನಾಥಲ್ಲಿ ಎಂಕ್ಲಿಗೆ ಸಂಬಂಧ ಉಂಡು ಬಂದು ಗೊತ್ತಿಜ್ಜಾಂಡು ಅಂಡ್ ಅವಳೆ ಬತ್ತು ಉಂತಾದೆ ಎಂಕ್ಲೇನು ಕುಟುಂಬದ ಲೋತಂಬೋಯರು
ಕುಟುಂಬ ತುಂಬೋದು ಅಲ್ಪ ಎಂಗಳು ಕುಟುಂಬ ಮತ ಸೇರಿಯ ವಾಸ್ತುಂದಾದಿತ್ತು ಎಂಗಳನ್ನ ವಾಸ್ತು ದೋಸ ಐನು ಕುಟುಂಬ ಮತ ಸೇರಿದಾಯ ಬೊಕ್ಕ ಅವಳು ಕಲ್ಲು ಟಪ್ಪೆ ದರ್ಶನ ಬಣ್ಣ ಅಂತ ನಿಕುಲು ವೈದ್ಯನಾಥ ನಡಿಗೆ ಚಾಕರಿಗೆಲ್ಲ ಪೋಂದೆಪ್ಪು ಪೋ ಪೂಜಾರು ದಯಪೋ ಪೂಜಾರು ನಿಕಲು ಹಿರಿಯಾಕುಲು ಪೋಂದಿತ್ತೇರು ಪಂಡದು ಅಂಚ ಅಂಚ ಅವು ಬಂದು ಪಂಡ್ಯಾನ್ ತುಕ ಪೋಕ ಬಂದು ಮಕ್ಕಳು ಹಿರಿಯಾಕುಲು ಪನೋಡತೆ ಅಡೆ ಪೋಡು ಬಂಡದು ಹೆಂಗೆ ನಿತ್ತಾಕುಲು ಅಂಚ ಒಂತ ದಿನ ಪೋಯ್ ಬಕ್ಕ ಮುಲ್ತ ಬಸವೆ ಉಂಡತೆ ಮುಲ್ತ ಬಸವೆ ಅವು ಏನನ್ನು ಬೆರಿ ಬತಂ ಬರ್ಪಿನ ಕನಗಟ್ಟೆ ನಿಂಕ್ ಹಾಂ ಕನಗಟ್ಟಿನಾಗ ಯಾನು ಮರಕ ಮಿತ್ತಾರ್ಯ ಮಾರಕ ಮಿತ್ತಾರ್ನಾಗ ಯಾನ್ ಬಕ್ಕ ಎಂಕಲ್ ಪಂಜಿ ಜ್ಯೋತಿಷರು ಇತ್ತೇರು ಅರಡ ಕೇಂಡೆ ಐಕಾರ್ ಬಂಡೇರು ಈ ನಿಕ್ಕುಲ್ನ ಹಿರಿಯಾಕುಲು ಅವಳು ಚಾಕಿರಿ ಮಂತೊಂದಿತ್ತೇರು ಅಂಚ ಈ ಅಲ್ತ ಚಾಕಿರಿ ಮಂತ್ಪೋಡು ಬಂದೆ ಎಂಕ ಈಕ ಆತಂದಾಯ್ದು ಅವಕಾಶ ಆಯ್ಜಿ ಆಂಡ್ಲ ಇಲ್ಲಲ್ಲಿ ಒಂದು ಯಾನು ಬೊಲ್ಪುದಿ ಒಂದು ಇತ್ತೆ ಅಪ್ಪಲ್ಲ ಇಲ್ಲಲ್ಲಿ ಬೊಲ್ಪುದಿನಾಗ ಎಂಕೊಂತೆ ಮೈಕುಂಬರ ಸುರಾನ್ ಅಲ್ಪ ಅಂಚ ಅನ್ಬೇಕ ಮೂಲ ನೇಮನಾಗ ಮೂಲ ಪಂಡೆ ನೇಮಡು ಮೇರೆ ನವೀನ ಬಂದಿತ್ತಾರೆ ಅದನ್ನ ಮಿಗ್ಗೆ ರಾಜೇಶನ ಮಿಗ್ಗೆ ಐಕಾರು ದೈವದ ಎದುರು ಉಂತಾಯಿರೆ ನಾನು ಇಂಥದ್ದು ಬಂಡೇರು ದೈವಕ್ಕೆ ಎಂಡ ನಿಕ್ಕೆನ್ನ ಚಾಕರಿ ಮನ್ಪೊಳ್ಳಿ ಆ ಬಂಡದು ಐಕ ಮನ್ಪೊಳ್ಳಿ ಬಂಡ್ಯಾನು ಐಕ ಎಲ್ಲ ಸಂಕ್ರಾಂತಿ ಬಕ್ಕ ಬಲೆ ಬಂದು ನಮ್ಮ ಸುಬ್ರಾಯ ಪೂಜಾರಿ ಪಂಡೇರು ಕಾಂಡನ ಬಲೆ ಇರು ಬಂದು ಅಪ್ಪಗೆ ನಾನು ಉಲಾಯಿ ಇಂದು ಮಂತಂದು ಜನ ಇದೇ ಚಾಕರಿ ಮಂತಂದಿತ್ತೆ ಅಂಚೆ ಮಂಚ ಮಂತದ ಇವಾಗ ಒಂಜಿ ವರ್ಷದ ಬಕ್ಕ ಮೂಲೊಂಜಿ ಪೂಜಾರಿ ಬೋರ್ಡ್ ಬಂದು ದೈವ ಬಣ್ಣ ನಿತ್ತಂಡೆ ಆಂಡ ಹೆಂಗೆ ಗೊತ್ತೇ ದೈವ ಮುಟ್ಟುನು ಬಂಡದ್ದು ಯಾನು ಹೇಳ ಪಂಡ್ರೆ ಬೋತ್ತಜಿ ಅಂಚ ಭಂಡಾರ ಬಿದಾಡ್ನಾಗ ದೈವ ಬರ್ತದೆ ಏನನ್ನು ಮುಟ್ಟದು ಮಣ್ಣಲ್ಲಿ ಎನ್ನ ಚಾಕರಿ ಮನ್ಪೊಳ್ಳಿಯ ನಿಕ್ ಪಂಡದು ಅವನು ಪಂಡೆ ಅಂಚೆ ಹೆಂಗೆ ಭಾಗ್ಯ ಬತ್ತನೆ ವೈದ್ಯನಾಥನ ಚಾಕರಿ ಮನ್ಪೇರೆ ಯೋಗೀಶಣ್ಣ ಈರು ದೈವದ ಮೂಲ್ಯಾದಿಗೆ ಅಂದ ಬಣ್ಪೇರಕ್ಕೆ ಅವಾತು ಸುಲಭದ ಜವಾಬ್ದಾರಿ ಅತ್ತೆ ಒಂಜಿ ದೈವನು ಬಾಲ್ಯದಲಕ ನಿರ್ಮಲ ಮಲ್ಪನ ಜವಾಬ್ದಾರಿ ದೈವ ನಿರ್ಮಲ ಅಂಡ ಕ್ಷೇತ್ರ ನಿರ್ಮಲ ಊರು ನಿರ್ಮಲ ಅಂಚಿತ್ತಿನ ಒಂಜಿ ಮಲ್ಲ ಕೆಲಸ ಒಂಜಿ ಅಪ್ಪೆನ ಸ್ಥಾನದ ಕೆಲಸ ಊರಿಗೊಂಜಿ ಅಪ್ಪೆನ ಸ್ಥಾನ ವರ್ಷಗೊರ ದೈವಬತ್ತು ನುಡಿಗೊಂಡ ವರ್ಷದ 364 ದಿನ ಪೂಜೆನ ಕೈಟ್ಟು ಗಂಧದಿತ್ತನು ಅಪಗ ಈರ್ನ ಮನಸ್ಸು ಬಾಯಿ ನಡತೆ ತ್ರಿಕರಣ ಪೂರ್ವಕವಾದಿ ಇರವನು ಕೊರ್ಪುನಂಚಿತ್ತಿನ ಗಂಧ ಫಲಿತ ಬರ್ಪುಂಡು ಈರ್ನ ಒರುಟು ದೈವ ಅತ್ತಂಡ ದರ್ಶನ ಪಾತ್ರೆ ನೋಡು ದೈವ ಪ್ರಕಟ ಆಪುಂಡು ಈರ್ನ ಮೂಲತ ಕಟ್ಟುಕಟ್ಲೆಲುಂಡು ಈ ಕಟ್ಟುಕಟ್ಲೆಲು ನಮಗೆ ರಾಜನ್ ದೈವ ಬಂಡಿ ಬಿಟ್ಟು ಇಟ ಕಟ್ಟುಪಾಡ್ಲು ಉಂಟು ಆ ಕಟ್ಟುಪಾಡ್ಲು ಈರು ವಾ ರೀತಿ ನಡಪ ಒಂದುಳ್ಳರು ಅವು ಪದರಾಡು ಸಂಕ್ರಾಂತಿ ಆದಿಪ್ಪು ಚೌತಿ ಬರ್ಬಾದಿಪ್ಪು ಅತ್ತಂಡ ಜಾತ್ರೆ ಬೊಕ್ಕೋ ನಮಗೆ ವಲಸರೆ ಆದಿಪ್ಪು ಒಂದು ಪೂರ ಎಂಚಿನ ಪೂರ ಕ್ರಮಗಳು ನಡಪುಂಡು ಮೂಲ ಫಸ್ಟ್ ದಾದ ಬಣ್ಣಂಗ ಸಂಕ್ರಾಂತಿ ಕರಿಪುಣೆಂಕಲ್ನ ಕ್ರಮ ಆತೆ ಇನ್ನು ಫಸ್ಟ್ ಬತ್ತದು ಬಾಕ್ಲಿದ್ದು ನೆಲ ಮಾತ ಒಚ್ಚಿದ್ದು ಮಂಚವನ ಮಾತ ಪೂಜಿದ್ದು ಐತಕ ಭಂಡಾರನ್ಗಂತ ದೀದೈಟು ಮುಗನ್ಗಂತ ದೀದು ಹೂ ಅಲಂಕಾರ ಮಂತದ್ದು ಬೊಕ್ಕ ಧೂಪ ಬತ್ತನ ಕ್ರಮ ಎಂಕಲ್ನ ಅಂಚ ಬೊಕ್ಕ ನೇಮದ ಮತ ಮಕ್ಕಳು ಪೂಜಾರಿಯ ಬೊಕ್ಕ ರಾಜೇಶ್ವರ ಮತ ಪಂಡೇರದೆ ಅವೇ ಕ್ರಮ ಆತು ಬೇಕಾದ ಅಲಜ್ಜಿ ಒಂದು ದಾದ ಬಣ್ಣಗ ಹೆಂಗೆ ಮುದ್ರ ಪಾಡ್ದು 2 ವರ್ಷ ಆಂಡು ಹೆಂಗೆ ಮಾಡಿ ಹೆಚ್ಚ ಮುಲ್ತ ಕ್ರಮ ಗೊತ್ತುಜಿ ನನ್ನ ದೈವ ಹೆಂಗೆ ಜ್ಞಾನ ಕೊರು ಆತಿ ಇತ್ತೆ ಈರ್ನ ಜೀವನಡು ಈರೊಂಜಿ ಮುದ್ರಾಧಾರಣೆ ಆಯ್ಬೊಕ್ಕ ಮೂಲು ನಡತಿನಂಚಿತ್ತನ ಒಲ್ಲ ವಿಶೇಷ ಕಾರಣಿಕದ ಘಟನೆ ಒಂದು ಮುದ್ರೆ ಪಾಡಿನದು ಮಂಚೂರು ಭಾರಿ ಬಂಗ್ ಹೊಡಿತ್ತೆ ಅಂಚ ಅದು ಒಂದು ಪಾಡಿ ಬೊಕ್ಕ ಮಸ್ತ್ ಸರಿಯ ಒಂದು ಬೈದನು ಆತಿ ದೈವ ಒಂಜಿ ನಮ್ಮನ ಒಂಜಿ ನಿತ್ಯ ಕಂತನೆ ವೀಕ್ಷಕ ಬಂಧುಳೆ ಭಾರಿ ವಿಶೇಷವಾದ ಯೋಗೀಶನ್ನೇ ತನ್ನ ಬದುಕಿಡ್ದು ಇಡೀ ದೈವ ಬದುಕಿಗೆ ಕಂತನಂಚಿತ್ತಿನ ದೈವದ ಕಾರಣಿಕದ ಬಗೆಟ್ ಪನ್ನಗ ಬಾವುಕೇರಾಪೇರು ಅರ್ನ 4 ಮಗುರು ಜರೆಗೆ ಅರೆಗೆ ಖಾಲಿ ಭಾವುಕತೆಡ್ ಆರೊಂಜಿ ಬೇತೆನೇ ಒಂಜಿ ಲೋಕಗೆ ಪೋಪೇರು ದಾಯಕೆಂಡ ಇನಿ ದೈವ ದೇವೇರು ದಾದಾ ಬಣಪುನಂಚಿತ್ತನ ವಿಚಾರದ ಪಿದ ಇತ್ತಿನಾರೆ ಅಂಚಿತ್ತಿನರಿನ ದೈವ ಇಡೆ ಕನುಪಾದು ಅರೆಗೆ ಆವೇಶ ಕೊಡ್ದು ತನ್ಮುಖೇನ ದೈವ ಪತ್ತುನಂಚಿತ್ತನ ಸ್ಥಿತಿ ಆಪುನ ಒಂಜಿ ಪ್ರಕರಣ ಅಂದಂಡ ಕುಡೊಂಜಿ ಇಲ್ಲೆಚ್ಚಿದ ದೈವ ಈ ಊರ್ದ ರಾಜನ್ ದೈವಗನಿಗಳು ತತ್ತದರು ಆ ಚಾಕಿರಿ ಮಲ್ಪೊಡು ಪಂಡದ ಬೊಟ್ಟುದು ಲಕ್ಕವನಂಚಿತ್ತಿನ ಊರ್ದ ಪದ್ಧತಿ ಆದಿಪ್ಪು ಒಂದು ಪೂರ ಇತ್ತೆಲ ಒಂಜಿ ನಿಷ್ಠೆಗೆ ಪತ್ತಿನಂಚಿತ್ತಿನ ತಂಡ ಊರ್ದ ಕಟ್ಟುಪಾಡಿಗೆ ಕಾರ್ಣಿಕೋಗು ಪತ್ತಿನ ಕೈಗಣ್ಣಡೆ ಯೋಗೀಶಣ್ಣ ಬಾರಿ ಪೊರ್ಲುಡು ಚಾಕಿರಿ ಮಾಡ್ತಂದುಳ್ಳರೆ ಇರ್ನ ಆಯುಷ್ಯಮಾನ ಕಾಲ ಮುಟ್ಟ ಸತ್ಯೊಳ್ನ ಅನುಗ್ರಹ ಇರ್ನಮಿ ತಿಪ್ಪುಂಡು ಇರ್ನ ಆಶೀರ್ವಾದ ಮಾತ ವೀಕ್ಷಕ ಬಂದೊಳಗೆ ಇಪ್ಪಡೆ ಇರಿಗೆ ಸೊಲ್ಮೇಲೆ
ಈ ಜೀರ್ಣಾದವ್ರಿಗೆ ಬೆರಿತಾಂಗ ಕೊರನಕಲ್ನ ಕೆಲವು ಜಂತ ಉದಾಹರಣೆ ಈ ಪೊರ್ತುಡು ನೆಂಪು ಮಲ್ಪೊಡೆ ಐಟ್ಲ ಮುಂಬೈ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಅಜಕಲ ಗೊತ್ತು ಬಿ ರಂಗನಾಥ್ ಪೂಂಜೇರಿ ಅಂಚೆನೆ ಫಜೀರ್ ಗೊತ್ತು ಭರತರಾಜ್ ಶೆಟ್ರಿ ಅಂಚೆನೆ KR ಗಟ್ಟಿಯಾಲೆ ಅಂಚೆನೆ ರವಿ ರೈಕುಲು ಅಂಚೆನೆ ಮೋಹನ್ ಸಪಲಿಗ ಗಾಣದ ಬಣ್ಣೆ ಅಂಚೆನೆ ನಮ್ಮ ಊರ್ದ ಕೆತೋ ಸಂಘ ಸಂಸ್ಥೆದ ಜವನಿಯರ ರಾತ್ರಿ ಪಗಲು ಬೆಂದನಕಲುಳ್ಳೇರಿ ಊರ್ದ ಪರ ಊರ್ದ ಮಾತ ಎನ್ನ ಆತ್ಮೀಯ ಬಂಧುಲೇನಿ ಈ ಪೊರ್ತುಡು ನೆನಪು ಮಲ್ತಂದು ಅಂಚೆ ಅಕಲ್ನ ಸಹಕಾರ ನನ್ನ ದುಂಬುಗಳ ಉಪ್ಪಾಡು ಬಣ್ಣದೆ ಎನ್ನರಡ್ಡ ಪಾತ್ರ ನಿಂತು ಆತ್ಮೀಯ ವೀಕ್ಷಕ ಬಂಧುಳೆ ಕಡಲಿಡು ಕಪ್ಪಲು ತಿರುಗೊಡುಂದಾಂಡ್ಲ ಈಗ ಭೂತ ಕನ್ನಡಿಯ ಸಾಕ್ಷಿ ಒಂಜಿ ಕ್ಷೇತ್ರ ವೃದ್ಧಿಯಾವುಡುಂದಂಡ ಸಾನ್ನಿಧ್ಯದ ಶಕ್ತಿ ಐತೊಟ್ಟಿಗೆ ಇಡೀ ಕುಟುಂಬದ ಭಕ್ತಿ ಐತೊಟ್ಟಿಗೆ ದೈವದ ಚಾಕಿರಿ ಮಲ್ಪನಕ್ಲ ನಿಯಮನಿಷ್ಠೆ ಒಂದು ಮೂಜಿ ಸೇರಿನ ಮಾತ್ರ ಆ ಕ್ಷೇತ್ರದ ಕಾರಣಿಕ ಸುಣ್ಣದ ಬೊಟ್ಟಾದ ನೆಗತೆ ಬರ್ಕೊಂಡು ಇಡೀ ಕುಟುಂಬ ಬಂಡ ಏರು ದೈವದ ಕೆಂಡ ಇಡೀ ಊರ್ದ ಬಡಭಕ್ತರು ಇನ್ನು ಗುತ್ತು ಬರಿಕೇರ್ದು ಬತ್ತನಂಚಿತ್ತಿನ ಕಟ್ಟ ಕಡಿತ ಚಾಕಿರಿ ವರ್ಗ ಬರೆ ಮುಟ್ಟೋಗ್ಲ ಒಂಜಿ ಮಂಡಲ ಚೌಕಟ್ಟದ ವಿಶೇಷವಾದ ಬಂಗದಾರೆ ಗುತ್ತು ಪಜೀರ ಗುತ್ತುದ ನಿರಳಿಡಿಪ್ಪುನಂಚಿತ್ತಿನ ಇಡೀ ಊರ್ದಕುಲು ಒಟ್ಟಾದೆ ಪ್ರತಿ ಒಂಜಿ ಉಂಬಳಿ ಭೂಮಿದಕುಲು ಒಟ್ಟಾದೆ ಮಾಮಲ್ಲ ಕಾರಣಿಕದ ಅರಸುಳು ವೈದ್ಯನಾಥೆ ಜುಮಾದಿ ಬಂಟೆ ಪರಿವಾರ ಸತ್ಯುಳ್ನ ಸೇವೆನ ಬಾರಿ ಅದ್ಭುತವಾದ ಮಲ್ಪೇರು ಅಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ಕ್ಷೇತ್ರ ಈನಂಚಿತ್ತಿನ ಗುಡ್ಡೆದ ಸಾನ ವೈದ್ಯನಾಥನ ಕಾರ್ಣಿಕದ ಪುಂಚೋಡು ನಮ್ಮ ಮಾತೆರ್ಲ ಸೇರ್ದ ಇನಿ ಈ ಭಾರಿ ಪೊರ್ಲ ಕಂಟದ ಗುಡ್ಡೆದ ಸಾನುಡು ರಾಜ್ಯನು ಕಾತೊಂದು ಬರ್ಪನಂಚಿತ್ತಿನ ಅರಸು ವೈದ್ಯನಾಥನ ಪೊರ್ಲ ಕಂಟದ ಅನುಗ್ರಹನ ಪೂರ ನಮ್ಮ ನಟ್ಟಿಯ ಏರಿಪ್ಪಿ ಕೊಡಿ ಐತೊಟ್ಟಿಗೆ ವಲಸಾರಿ ಮೆಚ್ಚಿನ ಪಡೆಪುನಂಚೆತ್ತಿನ ಆ ಧರ್ಮದೈವದ ಅನುಗ್ರಹ ನಂಗೆ ಮಾತೆರೆಗಲ ಇಪ್ಪಡೆ ಪಣದ ಪಂಡೊಂದು ಇನಿತ ಈ ಪೊರ್ಲ ಕಂಟದ ದೈವ ನಡೆ ಕಾರ್ಯಕ್ರಮನು ಏರ ಕಣ್ಣಾರೆ ತೂಪರ ಕೆಬಿಯಾರೆ ಕೇಣಬರ ನಿಕ್ಲೆಗ ಮಾತೆರೆಗಲ ಈ ಕ್ಷೇತ್ರದ ಧರ್ಮದೈವಳ್ನ ಅನುಗ್ರಹ ಇಪ್ಪಡೆ ಪಣಪುನ ಪಾತೆರದ ಹೊರಟು ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆ ಒಂದುಳ್ಳೆ ಮಾತೆರೆಗಲ ಸೊಲ್ಮೇಲು